ನಿಕ್ಲು ಪಿರವತ್ತಿನ ಎಂಕ್ ತೋಜಿ, ಎಂಕ್ ನಾಯರ್ದಾರ್ ತೋಜೋಡ ಬಡ್ಚ ಎರು ಗಿಡ ಎಂಕ್ ತೋಜೋಡು ಬುಡ್ಪೇರು ಮಲ್ನೆ. ಬಲೆ ಬಲೆ ಬಿಡ್ರಾಗ ಏನ್ ಅಕ್ಲೆ ಬನ್ನ ಕೇನುಜಿ, ಅಕ್ಲು ಉತ್ತಾದ ನಡೆಗೆ ಏನ್ ಫನ್ ಪತ್ತ ಯಜಮಾನ್ರೆ. ಓಯ್ ಇರು ಪಿರವಲೆ ಬಲೆ ಅಡೆ ಉತ್ತಾಲೆ ಉತ್ತಾಲೆ ದಾಯ್ ಪಿರವಣ ಪನ್ನಂದ ಎರು ಪಿರತ್ತಿನ ಲೆಪ್ಪ ದುಂಬಾರ ವಲ್ಲಿ ಒರಿ ಒಂಜಾತ ಪಿರ ವನಗಾರಿ ದುಂಬಾರ್ ಪೇರು ಒರಿ ಪಿರ ವನಗಾರಿ ದುಂಬಾರ್ ಪೇರು ಮೈಕಾಡ್ ಪಂಡ್ರಾಪ್ ಜಾಗ ಆಪು ಜನ ನಡಕೆ ಏನ್ ಬಿಡ್ಪಾವಚ್ಚಿ ಪಿರವಲೆ. ನಿಕ್ಲು ಜನ ಜಾಸ್ತಿ ಉಲ್ಲಾರು ನಡುಕು ಏನಿ ಪೋಡ್ಚಿ ದಾಯ್ ಸರಿ ಉಲ್ಲರ ಉತ್ತಾದರ ದಾದನ್ ಬಲೆ ನೇ ಪಿರ ಓಪನ್ ಆಗಲ ದುಂಬಾರ್ ಓಪನ್ ಆಗಲ ಬಲೆ ಬಿಡ್ರಾಗೆ ಬಲೆ ಉತ್ತಾಲೆ. ಒರ ಅಂಬಿ ಬಂಡೋರ ಫಡ್ಕೆ ಆಯ್ತು ನೀರು ಭಂಡಾರ ಭಂಡಾರ ಹಾಕ್ಲೇಗ ಈರು ಮಾತ್ರ ಭಂಡಾರ ಎಂತ ಗೊತ್ತು ನೀರಿಗೆ ಬುಡ್ಪಂದಾರ ಬಂತಾರೆ ನಿಕ್ಲು ಪಾತ್ರೆ ಕೂತು ಬುಡಿಜಾರ ನೀರೇ ನಾನು ಭಂಡಾರ ಫಡ್ಕೆ ಆಯ್ಪನಲ್ಲ ಅಂಬಿ ಹೊಡ್ನಲ್ಲ ಈರು ಭಂಡಾರ ಹಾಕ್ಲೇಗ ಮೈಕಾಡು ಒಂಚೂರು ಜಾಗ್ರತೆ ಮಲ್ಪ ನಿಕ್ಲು ಬಲೆ ಬಲೆ ಉತ್ತ ಒಂದು ಆಪು ಜಾತಣ್ಣ ಅಡೆ ಉತ್ತಾಲೆ ಉತ್ತಾಲೆ